Yang puluh kali lambu wakya. jujur bani, jualan le. Kali lambu. Ada mitu bay. Mitu poi. Jinggla. Hi guys, welcome back our YouTube channel Tulnada Media. Ini tuoli. Menji padi pondol menji kalla lambokara. Ini Sunday ta ancha bora untu ni ladkulo untu. Ancha lambokara poi indandi. Ancha lakkana kalmatulle rakka mami kerulerun gottiji. Kadipi. Tuka itte pondulla. Ella dalpani road dullela. Ini dink baydi. To kaila sajipa ba kul dum podandi. Ya wariye pondulle. Tuka guys. Tuka. Dink okkondulela. Dink tikkana ba? Oh dink. Tikku jonjila. Okkondulla. Mella okkumbe hey. Kala lambu. Kala lambu. Kalau lekat pulang kalau Lambu. Montana wedding ko? Ella shaale irtho jiba bay. Tuoli guys. Lambu naadondilla lambu tikkuna tojjinalla. A kalvena adu otunandu lambu. Nikle golondal tojjinda lambu balle duka. En konji tojjin multule lambu kala lambu. Ala wakku medinku. Wakku. Ala wanji tikkun. En mulonjindu tuoli. Wonete. Mun. Ane. Lambu. Kala lambu. Malla ippodu. Tuka nadga. Bale guys, lambu kuda lambu. Doste. Tikada. Idi koriyak cilek Sawinne. Hey. Idi koriyak cilek maltitte. Konji lambu la kanno tojji. Jekli. Bol pattuni. Bala. Kan tojji bala. Like guys, nodi. Tuoli guys, ala lambu okkuvi. Nama dinku rajer. Tikkana me dinku, onjanal tikkana nikku. Tuka taipau. Ole mulu onjindu. Le mun haiti nakku. Ala mulu undala. Amul. Ole mun. Ole mun lambu tule guys. Lambu. Ala kala lambu.
ಎಕ್ಕೆ ಬನ್ಪುನು ಕಲ್ಲಲ ಮುಂದು ತೊಟ್ಟೆಡು ಪಾಡೋಂಗಲ್ಲ ತೊಟ್ಟೆಡು ಈತ ದಿಕ್ಕುದಿನಲ್ಲ ನಲ್ಲ ಒಕ್ಕುಗ ಮೂಲ್ತೊಲೆ ಗಾಯ್ಸ್ ಕೇಪುಲ್ದ ಪೂತೊಲೆ ಕೇಪುಲ ಪೂ ಕಾಡ್ದ ಕೇಪುಲ ತೋಲಿ ಕಾಡ್ದ ಕೇಪುಲ ಅಲ್ಲೇ ಮೂಲ ಪಿಜಿನ್ ಪಿಜಿನ್ ನೋಡಿ ಹೈತನ್ ಪಿಜಿನ್ ಬಲ್ತಂಡು ಅಲ್ಲೇ ಪೋಂದುಂಡಲ ಇಡೀಟ್ ಇಡೀಟ್ ಅಲ್ಲ ಒಂದು ಗೊಬ್ಬರದ ಗಿಡ ತೋಲಿ ಗಾಯ್ಸ್ ಏತ್ ನಾಂಡಲ ಒಂಜಿ ಕಲ್ಲಲ ತಿಕ್ಕುಜಿ ಆದ ಅವಸ್ಥೆ ನಿಂಕು ನಾಡು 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 ಬಚ್ಚಿ ನಿಂಕು ಅಲ್ಲೇ ಮುಂತುಡಿ ಒಂದು ಮನೆ ಮುಂತುಡಿ ಗೊಂಕು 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 ಬಾ ಇಂಚಿಡು ಉಮಿಲ್ಲ ಮಾರೆ ವಾ ಉಮಿಲು ಡುಯ್ಯವನ್ಪ ಇಕ್ಲ ಅಲ್ಪಲ್ಲಂಜಿ ಉಮಿಲುಂಡ ಭಯಂಕರ ಜೋರ್ದು ಉಮಿಲು ಅತಿ ಇಡೀ ಕೂಪು ಮಾತ ತಿರ್ಗಿ ಅಂಕ್ಲೇ ಕಲ್ಲಲ ತಿಕ್ಕುನ ತೋಜಿ ಇಡೀ ದಿಂಕ್ ಮಾತ ದಾದ ಒಕ್ಕುವೇನಪ್ಪಿ ಎಕಡ್ದೊಕ್ಕ ಬರ ಅನ್ಪಿ ಅಂತ್ಯ ಅಂತ ಇರ್ತದೆ ಅಲ್ಲೇ ಹೇಳ್ತೀರಿ ಹಲವಾರು ಡಿಂಕು ಅಲ್ಲೇ ದಾದ ಒಕ್ಕುವೇನ ಇದ್ದೇರಿ ಆ ಕಲ್ಲು ನೀವು ಒಕ್ಕೊಂದು ಬರ್ತಿತ್ತು ತಿಕ್ಕನಾವ ಡಿಂಕು ತಿಜ್ಜಿ ಹೊಂಜಿಲ್ಲ ದಿಕ್ಕುಜ ಮೂಲ ಬೋರ್ಡನ್ನು ಒಂಜಿ ಕಲ್ಲು ಮಾತ ಉಂಡು ಲಾಂಬಿಚ್ಚಿ ನೀಕ್ಲೆ ಗುಂತಲೆ ಕಲ್ಲು ದೈಪವೇನು ಅಲ್ಲೇ ಕಲ್ಲು ತುಳಿ ಕಲ್ಲು ಮಾತ ಒಂದು ತುರುನ್ ಮಿಟ್ಟೆ ಇಂಕ್ಲೆ ಲಾಂಬ್ ಮಾತ ಒಂಜಿಲ ತೋಜಿ ಮಕ್ಕಳು ಓಡಿಪೋಯಾರ ದೇವ್ರಿಗೆ ಮುಂತಲೆ ಮುಂದೆ ಮೂಲು ತುಲೆ ಗಾಯ್ಸ್ ಮೂಲು ತುಲೆ ಇಡೀ ಮೋಡ ತಂತು ಒಲಿ ವರ್ಷ ಬರ್ಪು ಅಂದಾಜುಂಡಿನಿ ಅಲ್ಲೇ ಮೆತ್ತ ಮೀನು ಈ ಕಾಯ್ದ ಮೀನು ಗುರ್ತೊಂಡ ಈ ಕಾಯಿನ ಮೀನು ಏರಂಡಲ್ಲಿ ತಿಂತಾರ ಮೆತ್ತ ಪುದರ್ದ ಈ ಪಲ್ಲೆ ತುಕ ಆ ಕಾಯ್ದ ಇಡಲ್ಲ ಇದಲ್ಲ ಅಲ್ಲ ಲಾಂಬಲ್ಲ ಲಾಂಬು ಒಕ್ಕುಲೆ ಇಜ್ಜಿ ಹಾಲು ದೂರ ಹೋಯಲಿ ಒಂಜಿ ಕಲ್ಲಲ ಕತೆ ಇದು ನಾಯಿಲ್ನ ಗಲಾಟೆ ಒಂದುಂಡಲ್ಲ
guys tuwali itu lambu tikulu kala lambu dah kala lambu lambu pundi dulu pundi Hawil chadu. मैं कल्ला लांब करत वैदिन पोज कर वैदिन ಈಟೆ ಮಾತ ನೂರು ಬತ್ತ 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 ರೋಡ್ ಬತ್ತತ್ತೆ ತುವಲಿ ಎಂಕು ಈತ ಲಾಂಬ ದಿಕ್ಕನ ಹಾತಿ ಓ ನೆಟ್ಟೆ ಹೋದ ಅಂತ ಮಿತ್ವಿ ಬೈ ಬೈ ಗಾಯ್ಸ್ ಬಲೆ ಬಲೆ ಲಾಂಬ ಕುದ ಬಲೆ ಗೈಸ್ ಇಲ್ಲಿ ನೋಡಿ ಗಲಿ ಪ್ಲೀಸ್ ಗೈಸ್ ನೋಡಿ ನೋಡಿ ಹೈಟ್ ದಾದ ಏನ್ ಬೈ ಜಾನ್ ಹಿಂಗೆ ವೈದಿನ್ ಹಾ ಓಯ್ ನೆಕ್ಕೆ ಓಯ್ ನೆಕ್ಕೆ ಓ ಹಾ ಒಂದು ಸುತ್ತ ಆಗೋಯ್ ಜೋರ್ ಬನ್ಲಿ ಜೋರ್ ಬನ್ನಿ ಹಾ ನಾಲ್ಕು ಇಂಚು ಉದ್ದ ಅಲ್ವೇ ಅಬ್ಬ ಉದ್ದ ಜೋರ್ ಬನ್ನಿ ನೆಟ್ಟೆ ಆ ದೊಂಬುಡು ತೋಜಿಂಡಿ lambu ನಿಕ್ಕಲು ಒಟ್ಟಿಗೆ ನಾಡ್ಯಾರ ಲಾಂಬ್ ಅಂತ ತಿಕ್ಕೊಂಡಿ ತಿಕ್ಕನವೇ ಯಾವ ಹಿರಿಯ ರಡ್ಡೆಲೆ ಅಂಬ ಯಾವ ಏನಂಬ ಹೆಂಗ್ ನೆರ್ಪನಬಿ ಅಂದಂಬ ಒಕ್ಕ ಇಲ್ಲಡೆ ಬಾಲ ಅವ ಅರ್ಪಾತಿ ಒಕ್ಕು ಐಟ ಅಲ್ಲ ಲಾಂಬ ಆತಂಬೆ ಅಲ್ಲ ಲಾಂಬ ಮೇಲೆ ಅಲ್ಲ ಇಟ್ಟಿ ಒಕ್ಕು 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 ಒಕ್ಕುಂಬೆ ಗುಂಡಿ ಮಲ್ಪು ಒಕ್ಕು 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 ಅಲ್ಲ ಮೇರ್ ಪಕ್ಕಡೆ ಲಾಂಬ ಒಕ್ಕು ಜೀರಲ್ಲ ನೀರು ದಂಜಿ ಬಾಟ್ಲಿ ಅವತ್ತಂತ ತಿರ್ಗುಂಡು ಹಾ ನಲ್ಪಿ ನಲ್ಪ್ಲೆ ಆ ಡ್ಯಾಮ್ ರತ್ತಿಯ ಕಾಂಕ್ರೀಟ್ ಈರ್ದ ಇಂಚಾರು ಜೋರ್ ಬನ್ನಿ ಜೋರ್ ಅಲ್ಲಿ ಕುಡಾರು ತಿಂತಿ ಆತಿ ಅಲ್ಲಿ ആയിട്ട് മിത്ത് പോയി മിത്ത് പോയി മിത്ത് പോയി
దమ్ముడు బారి బంగుడు కలలమ్మ ఒక్కర పోన్నుల్ల కళ్ళ ఇజ్జి వల్లి కలలమ్మ బారి దిక్కుది ఒని ఒని ఉండాలి పల్ప ఆతేనా చిత్తెల ఒక్కర బిడ్డ అంటే ఒక్కుండ తిక్కో సుక్క అంది ఒక్కుండ తిక్కు ఒక్కుండ ಒಂಜಿ ಮೂಜಿ ಕಲ್ಲಲ ಮಂಡಲ ತಿಕ್ಕುಡು ಒಕ್ಕ ಮಂತ ಕತೆಕ್ಕುಲು ಈ ಕಲ್ಲಲ್ಲ ಅಂತ ಬೇಲಿಟ್ಟು ಅಂಚಿಡು ದೊಂಬುಲ ಮಾರೆ ಅಂಚಿಡು ತೆಡಿಲ್ ಬರೋದುಂಟು ಗಾಯ್ಸ್ ಮಂತು ಒಲಿ ಒಂದು ದಾದ ನಿಕ್ಲೆ ಗೊತ್ತಿಜ್ಜಿ ನಿಕ್ಲೆ ಗೊತ್ತಿತ್ತು ನಂಗೆ ಚೂರು ಪನ್ಲೆ ಹೆಂಗೆ ನೆತ್ತ ಬಗ್ಗೆ ಮಂತೋಲೆ ಹಿಂಗೆ ಬರ್ಲೈಕೊಂಡು ದೇವೇ ರುಬ್ಬಿಗೆ ಒಂದು ತುಲೆ ಗಾಯ್ಸ್ ಒಂದು ಬೋರ್ನ ಬಡ್ಸ ಬರ್ಪುಣಿಗೆ ಅಂದ ಸೊಲ್ಲ ನೇರೇ ಗೊತ್ತು ಅಲ್ಲ ನೆತ್ತ ಬಗ್ಗೆ ಮೀನು ಗೊತ್ತುಂಡ ಕಪ್ಪದ ತುಲೆ ತುಳಿ ಒಂದು ಬಲ್ಪಿನ ಪೆಟ್ಟು ತುಳಿ ಅಲ್ಲಿ ತುಳಿ ಆಗಲಿ ಪೋಯರ್ ಗಾಯ್ಸ್ ఒకలోలు పోదా ఎవరి అనేటోళ్ళే అంతలే గాయస్ 5 నెంబర్ తొలిస్ పెంచండి లే అంటే మన నాయిల వెళ్తాను నాయకు పోడి అన్న సీద పోండవు తోలే ಒಂದು ಫುಲ್ಲು ಗಾಯ್ಸ್ ಫುಲ್ ಮಿತ್ ಕಾಡು ತೋಲಿ ತುಲೆ ತುಲೆ ಫುಲ್ ಕಾಡು ಒಂದು ಅಂತಲೇ ಫುಲ್ಲು ಮಿತ್ತದ ಕಾಡು ಒಂದು ರೋಡ್ ఉండే ఓ ಕೇರ್ತಾನೆ ನಾನು ಐಟೆಂದ ತಕ್ಕದೆ ನಾನು ಚಿಕನ್ ಬೆಲ್ಲ ಮಾಡಿ ಇಂಕ ಸೈಪಾವ್ ಹಾಂ ಸೈಪಾಲಿ ಚಿಕನ್ ನಾನು ತಗಲ್ ಫಿರಾಡು ಲೇರ್ ಹಾಯ್ ಅಂಕಲ್ ಫಿದಾಡಿಯ ನಾನು ಹಾಯ್ ಗೈಸ್ ಈ ಲಾಗ್ ಹೆಣ್ಣು ಅಂತಂತಲ್ಲ ನಮ್ಮ ನೆಕ್ಸ್ಟ್ ಲಾಗ್ ತಿಕ್ಕಿದ ವಿಡಿಯೋ ಒಂಜಿ ಇಷ್ಟ ಒಂಜಿ ಲೈಕ್ ಮಲ್ಪ್ಲೆ ಬೊಕ್ಕ ಶೇರ್ ಮಲ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಅಂಚೆನೆ ವೆರೈಟಿ ಪುನಃ ಬೆಲ್ ಬಟನ್ ಮಲ್ಪ್ಲೆ ಬಾಯ್ ನೆಕ್ಸ್ಟ್ ಲಾಗ್ ತಿಕ್ಕಗ ಜೈ ತುಳುನಾಡ್ ಬಾಯ್